5 ವರ್ಷದ ಪಿರಾವುಡು ನಮ್ಮ ಅಣ್ಣ ಮಾಸ್ಟರ್ ಎಂಗಲಂಗ ಹಿರಿಯರು ಆರ್ನ ಯಜಮಾನಿಕೇಡು ಈ ನಮ್ಮ ಜೋಡುಕರೆ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಪ್ರಾರಂಭ ಈ 5 ವರ್ಷ ಕಂಬಳದ ಇತಿಹಾಸೋಡು ಪ್ರಥಮ ಇನಿ ನಮ್ಮ ರಡ್ಡು ಜಿಲ್ಲೆಯ ನಡಪನ ಕಂಬಳೋಡು ಮಾತ ಪುರಾತನ ಕಂಬಳಲು ಮಸ್ತುಲ್ಲ ಅಣ್ಣ ನಿರಂತರವಾದ 5 ವರ್ಷ ಜೋಡುಕರೆ ಅದು ನಡಂಚಿನ ಕಂಬಳ ನಮ್ಮ ಐಕಳ ಬಾವ ಕಂಬಳ ಅಧ್ಯಕ್ಷಾಪಿನ ಸಂದರ್ಭಡು ಈ ಕಂಬಳ ಆತೊಂಜಿ ಗತವೈಭವ ನಡತೊಂದಿತ್ತು ಸಂಪ್ರದಾಯಬದ್ಧವಾದ ಈ ಕಂಬಳ ನಡತೊಂದಿತ್ತು ಇದು ಕೊಂಚ ಆಧುನಿಕ ಸ್ಪರ್ಶ ಕೊರಡೊಂದೇ ಅಂತ ತೀರ್ಮಾನ ಮಲ್ತೆ ಈ ಕಂಬಳ ಕಾಯಲಿ ಕಂಬಳ ಅದು ಪರಬಲ್ಲಿ ಈ ಊರ್ದ ಅಭಿವೃದ್ಧಿಗೆ ಈ ಊರ್ದ ಜವಣರ್ನ ಕ್ರೀಡೆಗೆ ಈ ಊರ್ದ ಜಾನುವಾರುಗಳಿಗೆ ಆರೋಗ್ಯಗೂ ಮಾತೆಕ್ಕಲ ಒಂಜಿ ಈ ಕಂಬಳದ ಮೂಲಕ ಒಂಜಿ ಒತ್ತು ಕೊರಡು ಪನ್ಪಿನ ತೀರ್ಮಾನ ಮಲ್ತೊಂದು ಆಯ್ಕಳನು ಆಯ್ಕಳೋತ್ಸವ ಈ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆಯ್ಬೇಕ ಇರ್ ಪನ್ಲೆಕ್ಕ ಚೆಂಡು ಪೂರ ಎಂಗಲ್ ನಡೆಗೆ ಬರ್ಬೋದು ಓಲು ವಾದ ಹತ್ತಂಡಲ್ಲ ಓಲು ವಿವಾದ ಅಂಡಲ್ಲ ಆರದ ದಾಲಿ ಪಾತಿರ್ದೀರಿ ಆರದಾನಿ ಮಂದಿ ತುಜೀರು ಎಂಕು ಇತಿಹಾಸ ಪ್ರಸಿದ್ಧವಾದ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕೆರೆ ಕಮಲಕೋಟೆ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಂಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ ನಮೇನಿ ಐಕಳಡುಲ್ಲ ಇನ್ವೇ ಫೆಬ್ರವರಿ 7ನೇ ತಾರೀಕು ಬಂಡ ಬರ್ಪಿ ಶನಿವಾರ ಐಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡ್ಕರೆ ಕಂಬಳಕೋಟ ಆಯರುಂಡು ಈ ಸರ್ತಿ 5ನೇ ವರ್ಷದ ಕಂಬಳ ಅಂಚ ಐಕಳ ಕಂಬಳ ಸಮಿತಿದ ಅಧ್ಯಕ್ಷರು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರು ಬೊಕ ಸಹಕಾರಿ ದುರಿಣಿ ರಾಯಂಚಿನ ಐಕಳ ದೇವಿಪ್ರಸಾದ್ ಶೆಟ್ರು ಉಳ್ಳೇರು ಸರ್ ನಮಸ್ಕಾರ ಐಕಳದಕ್ಕಲ್ನ ಒಂಜಿ ಅದೃಷ್ಟಾನ ಪನ್ನಳ್ಳಿ ಸರ್ ಬಂಡ 5ನೇ ವರ್ಷದ ಕಂಬಳಗ್ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷರೇ ಐಕಳ ಸಮಿತಿಯ ಅಧ್ಯಕ್ಷರು ಬಂದು ಚುರುಕದ ಅಭಿನಂದನೆ ಸರ್ ಒಂಜಿ 5 ವರ್ಷದ ಒಂಜಿ ಗತ ವೈಭವನ ಮೆಲುಕು ಪಾಡ್ನಾಂಡ ಸರ್ ಈ ಐಕಳ ಕಂಬಳದ ಬಗ್ಗೆ ಪನ್ಪುರಂಡ ಒಂದೊಂಜಿ ಎಂಗ್ಲಿಗೆ ಐಕಳ ಕಂಬಳೋಡು ಒಂಜಿ ಅಧ್ಯಕ್ಷಾಪಿನ ಏನೊಂಜಿ ಭಾಗ್ಯ ಒಂಜಿ ಪೂರ್ವ ಜನ್ಮದ ಪುಣ್ಯ ಅಂದಿ ಅನ್ಯನ್ವೆ ಇನಿ ಐಕಳ ಕಂಬಳೋರ್ದೋಸ್ಕರ ಇನಿ ಜಿಲ್ಲಾ ಕಂಬಳ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅಧ್ಯಕ್ಷಾಪಿನ ಅವಕಾಶ ಅವು ಈ ಜಾಗದ ಮಣ್ಣದ ಭಾಗ್ಯ ಬಾರಿ ಕಾರಣಿಕದ ಜಾಗ ಒಂದು ನಮ್ಮ ದೈವದೇವರು ಅಂಚನೆ ನಾಗದೇವರು ಈ ರಡ್ಡು ಕಾಂತಾಬಾರೆ ಬುಧಾಬಾರೆ ವೀರಪುರುಷರು ನಮ್ಮ ಇನ್ನು ಆ ಕಟ್ಟೆಡು ಕುಲ್ದು ನಿಖಲ್ನೊಟ್ಟು ಪಾತಿರೊಂದುಲ್ಲ ರಡ್ಡು ಕಾಂತಾಬಾರೆ ಬುಧಾಬಾರೆ ಅವಳಿ ಅಶ್ವತ್ಥಮರ ನೆಟೆ ಉಂಡು ಬಾರಿ ಇತಿಹಾಸ 100 ವರ್ಷದ ಇತಿಹಾಸ ಉಂಡು ಈ ಮರಕ್ಕಲೆ ಇಂಚಿನ ಒಂಜಿ ಕಾರಣಿಕದ ಕಂಬಳದ ಅಧ್ಯಕ್ಷ ಒಡ್ಡ ಐತೊಟ್ಟಿಗೆ ಈ 5 ವರ್ಷದ ಸಂಭ್ರಮೋಡ್ಲ ಎಂಕುಲು ಭಾಗ್ಯ ಅವಡುಂದಂಡ ಅವು ಒಂಜಿ ನಮ್ಮ ಮಲ್ಲ ಯೋಗ ಅಂದಿ ಅನ್ಯನ್ವೆ ಈ ಸರಿ ನಮ್ಮ ಹಿರಿಯರು ಐಕಳ ಭಾವ ಮನೆತನ ಬಾರಿ ಪುರಾತನ ತುಳುನಾಡ್ದೆ ಒಂಜಿ ಬಾರಿ ಪ್ರಸಿದ್ಧಿ ಪಡೆಯನಿಂಚಿನ ಮನೆತನ ಈ ಮನೆತನದ ಹಿರಿಯರ ನಕುಲು ಇನಿ ಮಲ್ಲ ಜಮೀನ್ದಾರ ಕುಟುಂಬ ಒಂದು ಮನೆತನ ಇಡೀ ಐನಾಜಿ ಗ್ರಾಮನೇ ಈ ಮನೆತನದ ಒಡೆತನ ಹೊಡಿತಿನಂಚಿನ ಒಂಜಿ ಮನೆತನ ಇನಿ ಜೈನರ ಸುಲೇರ್ದು ನಮ್ಮ ಮನೆತನ ಪ್ರಾರಂಭ ಆಗ್ತದೆ ಎಂಗಲ ಹಿರಿಯರು ಪೂರ ಈ ಕಂಬಳೂನು ಒಂಟಿ ಕೆರೆಡ್ ಮಲ್ತೊಂದು ಬೈದಿನ ಸುಮಾರು 400-500 ವರ್ಷದ ಇತಿಹಾಸ ಈ ಕೆರೆ ಕಂಬಳಗುಂಟು ಆ ಒಂಟಿ ಕೆರೆ ಪ್ರಾರಂಭ ಆತಿನ ಕಂಬಳ 5 ವರ್ಷದ ಪಿರಾವುಡು ನಮ್ಮ ಅಣ್ಣ ಮಾಸ್ಟರ್ ಎಂಗಲಂಗ ಹಿರಿಯರು ಆರ್ನ ಯಜಮಾನಿಕೇಡು ನಮ್ಮ ಜೋಡುಕರೆ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಪ್ರಾರಂಭ ಇನಿ 5 ವರ್ಷ ಕಂಬಳದ ಇತಿಹಾಸೋಡು ಪ್ರಥಮ ಇನಿ ನಮ್ಮ ರಡ್ಡು ಜಿಲ್ಲೆಯ ನಡಪನ ಕಂಬಳೋಡು ಮಾತ ಪುರಾತನ ಕಂಬಳಲು ಮಸ್ತುಲ್ಲ ಅಣ್ಣ ನಿರಂತರವಾದ 5 ವರ್ಷ ಜೋಡುಕರೆ ಅದು ನಡಂಚಿನ ಕಂಬಳ ನಮ್ಮ ಐಕಳ ಬಾವ ಕಂಬಳ ಈ ಸರಿ ಬಾರಿ ವಿಜೃಂಭಣೆ ಮಲ್ಪಡೊಂದು ತೀರ್ಮಾನ ಮಾಡ್ದ ಸರ್ ಈರೊಂಜಿ ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ಏತು ವರ್ಷ ಅಂಡ ಸರ್ ಐತ ಬಗ್ಗೆ ಪನ್ಪುರಂಡ ಯಾನ್ ಒಂಜಿ 16 ವರ್ಷ ಅಂಡ ಈ ಕಂಬಳ ಸಮಿತಿದ ಅಧ್ಯಕ್ಷ ಆದ ಚಿತ್ತರಂಜನ್ ಭಂಡಾರಿ ಐದುಂಬದ ಅಧ್ಯಕ್ಷ ಆದಿತ್ಯರು ಇತ್ತ ಕಾರ್ಯಾಧ್ಯಕ್ಷರಾದ ಕೆಲಸ ಮಲ್ತೊಂದುಲ್ಲೇರು ಇಂಗಲ ಬೊಂಬೈ ಸಮಿತಿ ಅಧ್ಯಕ್ಷರು ಕುಶಲ್ ಭಂಡಾರ ಉಳ್ಳೇರು ಅಂಚ ಮಾತ ಬೊಂಬೈಲ ಊರ್ದಲ ರಡ್ಡು ಸಮಿತಿ ಸೇರ್ದು ಐತೊಟ್ಟಿಗೆ ಈ ಊರ್ದ ಜನಕಲ್ನ ಸಹಭಾಗಿತ್ತು ಮೂಲೊಂಜಿ ಮಲ್ಲ ಒಂಜಿ ಕೊಡುಗೆ ಬಂದಾಗ ಈ ಊರ್ದ ಜನ ಕೊಟ್ಟು ಬಾರಿ ಒಂಜಿ ಸೇವಾ ಮನೋಭಾವನೆ ಕೆಲಸ ಮಲ್ಪನ ಈ ಕರೆ ನಿರ್ಮಾಣ ಕರೆ ಶುಚಿತ್ವ ಮುಂದಿನ ಪೂರ ಅಕುಲು ಪ್ರತಿ ಐತಾರ ಕರಿನ 3 ತಿಂಗಳು ಹಿಡ್ದಿಂಚಿ ಕರಸೇವೆ ಮೂಲಕ ಉಚಿತವಾದ ಮಲ್ತೊಂದುಲ್ಲೇರು ಅವು ಒಂಜಿ ಯಥಾ ವರ್ಷೋಡು ನಡತೊಂದು ಬೈದಿನ ಪನ್ನ ಅಕಲೆಗಲ ಒಂಜಿ ಮಲ್ಲ ಭಯಭಕ್ತಿ ಈ ಕರೆತ ಈ ಮನೆತನದ ಮಿತ್ತು ಇನಿ ಅಂಚಿನ ಒಂಜಿ ಕಂಬಳದ ಕೂಟೋಡು ಯಾನೊಂಜಿ 16 ವರ್ಷೋಡು ಈ ಕಂಬಳೋಡು ಅಧ್ಯಕ್ಷ ಸಂದರ್ಭಡು ಈ ಕಂಬಳ ಆತೊಂಜಿ ಗತವೈಭವ ನಡತೊಂದಿತ್ತು ಸಂಪ್ರದಾಯಬದ್ಧವಾದ ಈ ಕಂಬಳ ನಡತೊಂದಿತ್ತು ಇನ್ನು ಕೊಂಚ ಆಧುನಿಕ ಸ್ಪರ್ಶ ಕೊರಡೊಂದೇ ಅಂತ ತೀರ್ಮಾನ ಮಲ್ತೆ
ಈ ಕಂಬಳ ಕಾಯಲಿ ಕಂಬಳ ದುಪ್ಪರ ಬಲ್ಲಿ ಈ ಊರದ ಅಭಿವೃದ್ಧಿಗೆ, ಈ ಊರದ ಜವಣರ್ನ ಕ್ರೀಡೆಗೆ, ಈ ಊರದ ಜಾನುವಾರುಗಳಿಗೆ ಆರೋಗ್ಯಗೂ ಮಾತೆಕ್ಕಲ ಒಂಜಿ ಈ ಕಂಬಳದ ಮೂಲಕ ಒಂಜಿ ಒತ್ತುಕೊರಡು ಪನ್ಪಿನ ತೀರ್ಮಾನ ಮಲ್ತೊಂದು ಆಯ್ಕಳೋತ್ಸವ ಆಯ್ಕಳೋತ್ಸವ ಇನಿ ಕಂಬಳದ ಪೈಕಿಡೆ ಅತಿ ವಿಜೃಂಭಣೆ ನಡಪಿನ ಕಂಬಳ ಇನಿ ವಿದ್ಯುತ್ ದೀಪ ಅಲಂಕಾರ ನೀ ನಡಪಿನಂಚಿನ ಕಂಬಳದ ವೈಭವ ಇನಿ ಅತಿಥಿ ಗಣ್ಯಾತಿಯರು ಬರ್ಪಿನಂಚಿನ ಒಂಜಿ ಕಾರ್ಯಕ್ರಮ ಒಂದು ಪೂರ ಇನಿ ಆಯ್ಕಳ ಕಂಬಳ ಒಂಜಿ ಬಾರಿ ಮಲ್ಲ ಈ ಊರಿಗೆ ಒಂಜಿ ಉತ್ಸವ ಪ್ರತಿ ಇಲ್ಲದ ಕುಲ್ಲ ಇನಿ ಎಂಕಲ್ನ ದೈವದೇವರನ ಕೆಲಸ ಒಂದುಂಟು. ಇನಿ ನಮ್ಮ ಆಯ್ಕಳದ ಈ ಕಂಬಳದ ಪೂರ್ವ ತಯಾರಿ ಒಂದುಂಟು ಮಾತೆಲ್ಲ ನೆಟ್ಟು ಭಾಗಿಯಾಗ್ತಾರೆ. ವಿಶೇಷವಾದ ಇನಿ ಗೌರವಾಧ್ಯಕ್ಷರಾದ ನಮ್ಮ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ಸಹಕಾರಿ ಕ್ಷೇತ್ರದ ಭೀಷ್ಮಿ ಇನಿ ಎಂಕಲ್ನ ಬಾರಿ ಆತ್ಮೀಯರು ಇನಿ ಆರ್ನ ಒಂಜಿ ಗೌರವಾಧ್ಯಕ್ಷ ಈ ಒಂಜಿ ಕಂಬಳಗು ಬತ್ತಿಬಕ್ಕ 10 ವರ್ಷ ಅಂಡ್ ಅವು ಒಂಜಿ ಕಂಬಳದ ಮೆರುಗೆ ಬಾರಿ ವಿಜೃಂಭಣೆ ನಡಪಲೆಕ್ಕ ಆತಂದು. ಇನಿ ಕಂಬಳಗು ತೊಂದರೆ ಆಪಿನ ಸಂದರ್ಭಡು ಆಪತ್ ಬಾಂಧವ್ಯ ನಂಗೆ ಸಹಕಾರ ಮಾಡ್ತೇವೆ. ಕಂಬಳ ಕೇವಲ ಆಯ್ಕಳ ಕಂಬಳ ಅಂದತ್ತು ಉಭಯ ಜಿಲ್ಲೆದ ನಡಪನ ಪೂರ ಕಂಬಳಗುಲ ಆರ್ನ ಸಹಕಾರ ಉಂಟು. ಇನ್ನು ಈ ಕಂಬಳದ ಗೌರವಾಧ್ಯಕ್ಷ ಅಂತ ಕೆಲಸ ಮಾಡ್ತಾರೆ. ಐಕಳ ಕಂಬಳದ ಬುಕ್ಕಂಜಿ ಗರಿಮೆ ಪಂಡ ಹೋಯ್ ಸರ್ತಿ ರೆಕಾರ್ಡ್ ಟೈಮಿಂಗ್ ಮುಗಿಪಾತಾರೆ. ವಾಮಂಜೂರದ ಕಂಬಳ ಲಂಚನೆ ಜಪ್ಪದ ಕಂಬಳ ಲಂಚನೆ ಅಂಚೆ ಈ ಸರ್ತಿಲ ರೆಕಾರ್ಡ್ ಟೈಮಿಂಗ್ ಮುಗಿಪಾಪನ ಒಂದು ಪ್ರಯತ್ನ ಖಂಡಿತ ಉಳ್ಳಾರು. ಐತ ಬಗ್ಗೆ ದಾದಪುರ ಸಿದ್ಧತೆ ಮಲ್ತಾರೆ. ಎಂಗುಲು ದಾದ ಬಂದಾಗ ನಮಕ್ ಮುಗಿಪುವರ ಪನ್ಪಿನ ವಿಚಾರ ಎರುತ ಯಜಮಾನನಕುಲು ತೀರ್ಪುಗಾರನಕುಲು ಎರು ಮಾದಾದ ಬುಡ್ಪಿನಕುಲು ಎರುತು ಬುಡ್ಪಿನಕುಲು ಮೊಕುಲು ಸಮನ್ವಯಡು ಕೆಲಸ ಮಲ್ತಿರಂದಂಡ ಕಂಬಳ 24 ಗಂಟೆ ಉವೇ ರೀತಿ ವಾ ಕಂಬಳ ಆಯ್ಕಳ ಕಂಬಳ ಅಂದತ್ತು ವಾ ಕಂಬಳ 24 ಗಂಟೆ ಆಗಿರಲ್ಲ 30 ಗಂಟೆ ತೋಲಂತೂ ಮುಗಿಪೋಲಿ ಆ ಒಂಜಿ ಸನ್ನಿವೇಶ ಖಂಡಿತವಾದಲ್ಲ ಎರೆಗಳ ಮಲ್ಪರ ಆಪಣಿ ತಾನ ಮಲ್ತಿದ್ರೆ ದಾದಾಪುಣು ಪನ್ಪಿನ ಒಂಜಿ ಭಾವನೆ ಬತ್ತಂಡ ಈ ರೀತಿದ ಕಂಬಳ ರಡರಡದಿಂದ ನಡಪನಂಚಿನ ನಿರಂತರವಾದ ನಡತೊಂದು ಆಂಡ ಯಾನೂರಿ ಕಂಬಳ ಸಮಿತಿ ಅಧ್ಯಕ್ಷ ಆದ ಈ ಕಂಬಳೋಡು ಶಿಸ್ತು ಪಾಲನೆ ಸಮಯ ಪಾಲನೆ ಮಲ್ಪೋಡೊಂದು ಐಕು ಬೋರ್ತಿನಂಚಿನ ವ್ಯವಸ್ಥೆಯನ್ನು ಮಲ್ತೊಂದು ಐಕು ಬೋರ್ತಿನಂಚ ಕಾರ್ಯಪಡೆಯನ್ನು ಮಲ್ತೊಂದು ಗಂತುಗು ಸರಿಯಾದ ಸಮಯಗೂ ಎರುನು ಕಂತು ಜೆರುಂದಾಂಡ ಎಂಕುಲು ಅಗಲಿಗೆ ಬೋರ್ತಿನಾಥ ಕಾಲಾವಕಾಶ ಕೊರ್ಪ ಎಂಕಲ್ನ ಎಂಚ ಒಂಜಿ ನಿರ್ಣಯ ತೊಂದನ ಐಕು ಬೋರ್ತಿನಂಚಿನ ಕಾಲಾವಕಾಶವನ್ನು ಅಗಲಿ ಕೊರ್ದು ಆ ಸಮಯಗೂ ಸರಿಯಾದ ಗಂತುಗು ಎರು ಬತ್ತಜಿಂದಾಂಡ ಅವಳು ಎಂಬುಗಳು ಕಾಪುನಂಚಿನ ಪ್ರಶ್ನೆನೇ ಇಜ್ಜಿ ಈ ಸರಿ ಅವೊಂಜಿ ಕಡಾಖಂಡಿತವಾಯಿನಂಚಿನ ತೀರ್ಮಾನ ದೆತೊನುವ ಬಕ ಸಮಯಗೂ ಸರಿಯಾದ ಎರು ಬುಡ್ಪಿನ ಎಲ್ಲ ಅತ್ತೆ ಫ್ಲಾಗ್ಡ್ ಎರು ಬುಡ್ಪಿನ ಕುಲ್ಲ ಅತ್ತೆ ಮಾದ ಬುಡ್ಪಿನ ಕುಲ್ಲ ಅಕುಲ್ಲ ಸ್ಪಂದನೆ ಕೊರಡು ಈಜಿಂದ ಅನಗತ್ಯ ವಿಳಂಬ ಮಲ್ಪುನು ಅನಗತ್ಯ ಗೊಂದಲ ಮಲ್ತೊನ್ನು ಆತರ ಏರಾಂಡಲ ಒಂಜಿ ಬಲಿಷ್ಠ ಆಯ್ನಂಚಿನ ಆಯ್ನ ಎರುನು ಬುಡ್ನಾಗ ವಿಳಂಬ ಆಪಿನಿ ಪಾಪದ ಆಯ್ನ ಎರು ಆಯ್ನ ಕೇರ್ನ ಕುಲುಪುಜಿ ಅಂಚ ಅವರ ಬಲಿ ಮಾತೆರಗಲ ಸರಿ ಸಮಾನವಾಯಿನಂಚಿನ ನ್ಯಾಯ ಕೊರಡು ನಮ್ಮ ಇರುತ್ತ ಯಜಮಾನರಗುಲು ಮಾತೆರ್ಲ ನೆಕ್ ಮಲ್ಲ ಬೆಲ್ಲದ ಏರುತ್ತಗುಲು ನೇಗಿಲ್ದ ಏರುತ್ತಗುಲು ಮಾತ ವಿಭಾಗದ ಏರುತ್ತಗುಲ ನೆಕ್ ಸಹಕಾರ ಮಲ್ಪಡು ಪಂಪಿನ ಎನ್ನ ತೀರ್ಮಾನ ಏರಿರ್ತಲ ಒರಿಯರ್ದು ಅದ್ರ ಆಯ್ಕಳ ಕಂಬಳೊಡ್ದು ತಿರುವೈಲ್ ಗುತ್ತು ಕಂಬಳೊಡ್ದು ಮಲ್ಪರ ಸಾಧ್ಯ ಇಜ್ಜಿ ನೆಕ್ ಒಂಜಿ ಪ್ರೀತಿಡು ವಿಶ್ವಾಸೋಡು ಮಲ್ಪೋಡು. ಸರ್ ವಿಶೇಷವಾದ 5 ವರ್ಷದ ಕಂಬಳದ ದಾದಪುರ ಆಕರ್ಷಣೆ ಉಂಟು ಸರ್. ಕಂಬಳ ಬುಕ್ಕ ಈ ಐಕಳೋತ್ಸವದ 50 ವರ್ಷದ ವಿಶೇಷವಾದ ಈ ಸರಿ 50ನೇ ವರ್ಷದ ಕಂಬಳೋಡು ಏತು ಜೋಡು ಏರು ಭಾಗವಹಿಸೋಣ ಆ ಏರುತ್ತ ಯಜಮಾನರಾಗಲೇ ಪುರ ವಿಶೇಷವಾದ ಗೌರವಿಸೋಡು ಪನ್ಪಿದೊಂಜಿ ತೀರ್ಮಾನವನ್ನು ಮಲ್ದ ಆಗಲೇ ವಿಶೇಷ ಗೌರವವನ್ನು ಕೊರದು ಗೌರವಿಸೋಡು ಐತೊಟ್ಟಿಗೂ ನಮ್ಮ ವಿಜೇತ ಏರುಕುಲೆ ಕೊರ್ಪಿನಂಚಿನ ಚಿನ್ನದ ಪದಕದೊಟ್ಟಿಗೂ ನಗದು ಬಹುಮಾನ ಕೊರಡುಂದಿಲ್ಲ ತೀರ್ಮಾನ ಮಲ್ದ ಐತೊಟ್ಟಿಗೂ ಸೆಮಿಫೈನಲ್ಗೆ ಬರ್ಪಿನಂಚಿನ ಆ ಪೂರ ವಿಭಾಗದೊಟ್ಲ ಐಕ್ಲೆಗಳ ಬೊಳ್ಳಿದ ಪದಕ ನಗದು ಬಹುಮಾನನು ಕೊರಡು ಎರುತ್ತಕ್ಲೆಗೆ ಎರುತ್ತ ಯಜಮಾನರಕ್ಲೆ ಗಿಡವು ನಕ್ಲೆಲ್ಲ ಕೊರಡು ಪಂಪಿನ ತೀರ್ಮಾನನು ಮಲ್ದ ಆಯ್ತೊಟ್ಟಿಗೂ ನಮ್ಮ ಊರದ ಮಾತ ಏರುತ್ತ ಭಾಗವಹಿಸ್ತಗೊಲ್ಲ ಏರುತ್ತ ಚಾಕ್ರದಕಲು ಕಂಬಳಾಭಿಮಾನಿಲು ಊರ್ದಕಲೆಗೆ ಅನ್ನ ಸಂತರ್ಪಣೆ ಎಲ್ಲ ಮಲ್ಪೋಡು ಪಂಪಿನಂಜಿ ತೀರ್ಮಾನನು ಮಲ್ತೊಂದ ನಮ್ಮ ಇನಿ ಕನಹಲಗೆದ ಇರುತ್ತಕಲು ಇನಿ ಆ ಕನಹಲಗೆದ ವಿಭಾಗಗೂ ಪ್ರೋತ್ಸಾಹ ಕೊರಡು ಅವು ಒಂಜಿ ತೂಪೆರ್ರೆ ಬಾರಿ ಆಕರ್ಷಣೆ ಆ ಕಂಬಳೋಡು ಆ ವಿಭಾಗದ ಎರುಕುಲೆನ ಜಾಸ್ತಿ ಆವಡು ಪಂಪಿನ ಉದ್ದೇಶೋಡು ಬರ್ಪಿನಂಚಿನ ಮಾತ ಎರುಕುಲೆಗಳ ಅಗಲ್ನ ಗೌರವ ತಕ್ಕ ನಗದು ಬಹುಮಾನದೊಟ್ಟಿಗೂ ನಮ್ಮ ಎರು ನಿಶಾನೆಗೆ ನೀರು ಪಾಂಡ ಬಂಗಾರದ ಪದಕ ಕೊರಪ ಐತೊಟ್ಟಿಗೂ ನಗದುಲ ಬೆಳ್ಳಿದ ಪದಕಲ ಕೊರಡುಂದುಲ ತೀರ್ಮಾನ ಮಲ್ದ ಕಂಬಳಗೂ ಪ್ರೋತ್ಸಾಹ ಕೊರಡು ಇದು ಕಂಬಳ
ಒಂಜಿ ಭಾರಿ ಮಲ್ಲ ಆಕರ್ಷಣೆ ಆವೊಂದುಂಡು ಖಾಲಿ ನಮ್ಮ ಊರ್ದತ್ತು ರಾಜ್ಯದತ್ತು ಜಿಲ್ಲೆದತ್ತು ಇಡೀ ದೇಶದತ್ತು ಪ್ರಪಂಚದ ಇನ್ನು ಕಂಬಳ ತೂಪಿನ ಮಟ್ಟಗೂ ಜನ ಬೈತೇರಿ ಯುವಕರು ಇನಿ ಬ್ಯಾಂಗ್ಳೂರ್ದಾಗುಲು ಮೈಸೂರ್ದಾಗುಲು ಫೋನ್ ಮಲ್ತೊಂದುಲ್ಲ ರೇಂಕ್ ಈ ವಾರ ಎಲ್ಲಿ ಕಂಬಳ ಉಂಟು ಈ ವಾರ ಎಲ್ಲಿ ಕಂಬಳ ಉಂಟು ಆತ ಒಂಜಿ ಕಂಬಳ ಇನ್ನು ಆಕರ್ಷಣೆ ಆಗ್ತದೆ ಈ ಐಕಳ ಬಾವಡು ನಮ್ಮ ಬಾರಿ ವಿಜೃಂಭಣೆಡು ಬಾರಿ ದೀಪಾಲಂಕಾರ ಬಾರಿ ಪೊರ್ಲುದ ಮೈಸೂರ್ದ ಎಂಚ ದಸರಾಪಣ ಅವೇ ಲೆಕ್ಕ ಮೂಲು ಆ ರೀತಿಯ ಕಾರ್ಯಕ್ರಮ ಈ ಊರುಡಲ ಮಲ್ಪುಡು ಬಂದ ಉದ್ದೇಶಡು ಒಂಜಿ ವೈಭವ ಪೂರ ಎಂಚಿನ ಅನೇಕ ದೀಪಾಲಂಕಾರದಕಲ್ ನಾನು ಪಾತಿರೋದು ಆ ದೀಪಾಲಂಕಾರ ನಡಪಡು ಐತೊಟ್ಟುಗು ಮರ್ಪಿನ ನಮ್ಮ ಅಜಾತ ಶತ್ರು ಕಂಬಳ ಕ್ಷೇತ್ರದ ಆಪತ್ ಬಾಂಧವ್ಯ ಸಹಕಾರಿ ಕ್ಷೇತ್ರದ ಭೀಷ್ಮೆ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ರಿಗೆ ಕಂಬಳ ಕ್ಷೇತ್ರದ ಕಂಬಳ ರತ್ನ ಪ್ರಶಸ್ತಿ ಪ್ರತಿಷ್ಠಿತವಾದ ಪ್ರಶಸ್ತಿನ ಕೊರಡು ಪನ್ಪಿನ ತೀರ್ಮಾನ ಮಲ್ದ ಇನ್ನು ಕಂಬಳೋಡು ಬಾರಿ ವರ್ಷೋಡು ಚಾಕ್ರಿ ಮಲ್ದಿನಕಲು ಇರು ಗಿಡವನಾಯ ಅದು ಪರವು ಇರುತ್ತೆ ಯಜಮಾನಿ ಅದು ಪರೆವು ಅಂಚ ಬೇತೆ ಬೇತೆ ವರ್ಗ ತೀರ್ಪುಗಾರ ನಕಲಿಗೆ ಬೇತೆ ಬೇತೆ ವರ್ಗದ ಕಲೆಗಳ ಅಕಲೆ ಒಂಜಿ ಗೌರವ ಮಲ್ಪೋಡು ಬಕ ಈ ಕಂಬಳದ ಸಮಿತಿದ ಅಧ್ಯಕ್ಷರು ಏರ್ಪುರ ಆದಿತ್ಯರ ಸಮಿತಿ ಆಯ್ನಿರ್ದಿಂಚು ಅಕಲೆನ್ನ ಒಂಜಿ ಗೌರವ ಮಲ್ಪೋಡು ಪನ್ಪಿನ ಒಂಜಿ ತೀರ್ಮಾನ ಮಲ್ದ ಇರುತ್ತ ಪರುತೂಪಿನಾರ್ಲ ಆರೆ ಗೋಪಾಲ್ ಶೆಟ್ರೆಗಲ ಏರ್ಲ ಐಟು ಏರ್ಲ ಮಾತರ ಸರಿಸಮಾನವಾದ ಗೌರವ ಕೊರಡು ಪಂಪಿನ ಒಂಜಿ ತೀರ್ಮಾನ ಐತೊಟ್ಟಿಗೆ ಈ ಕಂಬಳೋಡು 50 ವರ್ಷದಿಂದ ಏರು ನಿರಂತರವಾದ ಕಾರ್ಯ ಮಲ್ತೊಂದು ಬೈದೇರು ಇನಿ ಮುಟ್ಟ ಅಕಲೆನ್ನ ಒಂಜಿ ಗೌರವ ಮಲ್ಪೋಡು ಪಂಪಿನ ಒಂಜಿ ತೀರ್ಮಾನ ಈ ಕಂಬಳೋಡು ಮಲ್ತ ನಮ್ಮ ಸರ್ಕಾರದ ಅನೇಕ ಮಂತ್ರಿನಕಲು ನ್ಯಾಯಾಧೀಶರನಕಲು ವಿಶೇಷವಾದ ನಮ್ಮ ಈ ಕಂಬಳಗೂ ಕಾಣದ ಕಾರ್ಯಕ್ರಮಗೂ ಅಂತಾರಾಷ್ಟ್ರೀಯ ವಾಸ್ತುತಜ್ಞ ಚಂದ್ರಶೇಖರ ಸ್ವಾಮೀಜಿ ಕಂಬಳದ ಕಾರ್ಯ ಉದ್ಘಾಟನೆ ಮಾಡ್ತೀರಿ ಬಯ್ಯದ ಕಾರ್ಯಕ್ರಮನು ನಮ್ಮ ಸಹಕಾರಿ ರತ್ನ ರಾಜೇಂದ್ರ ಕುಮಾರ್ ಅವೇನು ಬಯ್ಯದ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತೀರಿ ಐತೊಟ್ಟಿಗೂ ನಮ್ಮ ಮಾತಾ ಶಾಸಕರ್ನಕಲು ನಮ್ಮ ಸಂಸದರ್ನಕಲು ಉಭಯ ಜಿಲ್ಲೆದ ಅಂತೊಟ್ಟಿಗೂ ಮಲ್ಲ ಮಲ್ಲ ಮಂತ್ರಿನಕಲು ಉದ್ಯಮಿನಕಲು ಮಾತ್ರ ಈ ಕಾರ್ಯಕ್ರಮ ಐಕಾಳದ ಕಂಬಳಗೂ ಆಗಮಿಸುವಂತ ನಿರೀಕ್ಷೆ ಉಂಟು ಸರ್ ಇವರು ಮೂಲತಃ ರಾಜಕಾರಣಿ ಸಹಕಾರಿ ಕ್ಷೇತ್ರಡ್ಲ ಬಾರಿ ಪುದರ್ ಮಲ್ತಿನಾರು ಕಂಬಳ ಕ್ಷೇತ್ರಕ್ಕೆ ಬರ್ತಾರೆ ಸರ್ ಕಂಬಳ ಕ್ಷೇತ್ರಡ್ ರಾಜ್ಯ ಕಂಬಳ ಸಮಿತಿನ ಅಧ್ಯಕ್ಷರಾದುಳ್ಳಾರು ನಮ್ಮ ಜಿಲ್ಲಾ ಕಂಬಳ ಸಮಿತಿಯಲ್ಲಿ ಗುರಿಕಾರರಾಗಿರ್ತಾರೆ ಎಂಚೆತ್ತಿನ ಸರ್ ಪಂಡ ಕಂಬಳ ಕ್ಷೇತ್ರದ ಒಂಜಿ ಅನುಭವ ಎಂಚೆತ್ತಿನ ಸಹಕಾರ ಕ್ಷೇತ್ರ ಅನುಭವ ಐತೆ ಕಂಬಳ ಕ್ಷೇತ್ರ ಅನುಭವ ಐತೆ ಎಂಚೆತ್ತಿನ ಸರ್ ಒಯ್ಕೇಣಂದಿಲ್ಲ ಪಂಡ ಕಂಬಳ ಹಿಡಿತೆ ದಾದ ಬರ್ತಿಲ್ಲ ಬಾಲ್ ಬರ್ಪನ ಇರ್ನ ಕೊಟ್ಟು ಲಾಸ್ಟ್ ದೇವಿಯಣ್ಣ ಇನ್ನ ಸಾಲ್ವ್ ಮಾಡ್ಕೊಡು ಬಂದ್ ಐತ ಬಗ್ಗೆ ಬಂದ್ಪಡ ಆ ಒಂಜಿ ಅನುಭವ ಬಂದ್ಪಡ ಒಂದೊಂಜಿ ಯೋಗಾನುಯೋಗ ಯಾನ್ ಬಾರ ಕಂಬಳೋಡು ಬಾರಿ ಬಲ್ಲ ಅನುಭವಿ ಅತ್ತು ಯಾನ್ ಈ ಕಂಬಳಗ ಆಕಸ್ಮಿಕವಾದ ಬೈದಿನಿ ಯಾನ್ ಈ ಮನೆತನದ ಕಂಬಳ ಇತ್ತಂಡಲ್ಲ ಯಾನ್ ಈ ಕಂಬಳನು ತುವರ್ಲ ಬೈದಿನಿ ಕಡಿಮೆ ಎನ್ನ ಗ್ರಾಮೀಣಾಭಿವೃದ್ಧಿದ ಸೇವೆಯನ್ನು ಗುರುತಿಸಾದ್ ಅವೇನು ಕೇಂದ್ರ ಈ ಮನೆತನದ ಹಿರಿಯರ ಚಿತ್ತರಂಜನ್ ಭಂಡಾರ್ಲು ಮುರಳೀಧರ್ ಶೆಟ್ಟಿ ನಾನು ನಾಡೊಂದು ಬತ್ತೇರಿ ಈ ಕಂಬಳು ಬರೋಡು ಭಾಗವಹಿಸೋರು ಇರೋನು ಗೌರವಿಸೋಡು ಆ ಸಂದರ್ಭ ಈ ಕಂಬಳಗ್ ಬತ್ತದ ಭಾಗವಹಿಸಾಯ ಒಂಜಿ 16 ವರ್ಷ ತುಂಬಿ ಅದನ್ನು ಗೌರವಿಸಾಯರಿ ಐದು ಮರನೇ ವರ್ಷ ಪಂಡೇರಿ ಈ ಕಂಬಳದ ಒಂಜಿ ಅಧ್ಯಕ್ಷ ಅವಡು ಜವಾಬ್ದಾರಿ ದೇತೊಂದೊಂದು ಈ ಮನೆತನದ ಋಣ ಉಂಡು ಪಂಪಿನ ಉದ್ದೇಶಡು ಈ ಕಂಬಳದ ಜವಾಬ್ದಾರಿ ದೇತೊಂಡೆ ಐದು ಬಕ್ಕ ಈ ಕಂಬಳದ ಜವಾಬ್ದಾರಿ ದೊತ್ತೊಂದಿಡ್ದ ಬಕ್ಕ ಎಂಕ್ ಈ ದಾದ ಎನ್ನ ಒಂಜಿ ಯೋಗ ಬದಲಾವಣೆ ಎಂಕ್ ದಾದ ದೈವ ದೇವರನ ಸಮಗ್ರ ಅನುಗ್ರಹ ನಂಬುದಿನ ಎಲ್ಲೂರು ದೇವರನ ಎಲ್ಲೂರು ಉಲ್ಲಾಯನ ಅನುಗ್ರಹ ಪೂರ ಆದ್ ಸಹಕಾರಿ ಕ್ಷೇತ್ರಲ್ಲ ಅನೇಕ ರೀತಿಯ ಸೇವೆ ಮಲ್ಪಿನ ರಾಜ್ಯ ಮಟ್ಟದ ಸೇವೆ ಮಲ್ಪಿನ ಇದು KMF ದ ನಿರ್ದೇಶಕ ಆಪಿನ ರಾಜ್ಯ ಸಹಕಾರಿ ಮಾರಾಟ ಫೆಡರೇಷನ್ ನಿರ್ದೇಶಕಿ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕಿ ಇದು ಇಂಚಿನ ಅನೇಕ ಕ್ಷೇತ್ರಗಳು ಕೆಲಸ ಮಲ್ಪಿನ ಅವಕಾಶ ಐತೊಟ್ಟು ಕಂಬಳದ ಜಿಲ್ಲಾ ಸಮಿತಿ ಇಡ್ಲ ಯಾನೊಂಜಿ ಒಂಜಿ ಆಕಸ್ಮಿಕವಾದ ಅಧ್ಯಕ್ಷ ಆದ ಪೋಯೆ ಈ ರಾವಡು ಪಂಡೇರಿ ಯಾನ್ ಪಂಡೆ ಇಂಕ ಅನುಭವ ಕಡಿಮೆ ಉಂಟು ಯಾನ್ ಅಧ್ಯಕ್ಷೆ ನಿಗುಲು ಈ ಹಿರಿಯರ್ ನಕಲನ್ನು ಮಲ್ಪಲೆ ಬಂದ ಮಾತ ಹಿರಿಯರ್ ನಕಲು ಸೇರ್ದು ನನ್ನ ಅಧ್ಯಕ್ಷ ಆದ ಮಲ್ತೇರಿ ಈ ರಾಜ್ಯ ಕಂಬಳ ಸಮಿತಿ ಕರೆನ ಆಜಿ ವರ್ಷದಿಂಚಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮಲ್ಪೋಡು ಕರ್ನಾಟಕ ಸರ್ಕಾರ ಇನಿ ಕ್ರೀಡಾ ಇಲಾಖೆ ಮಾನ್ಯತೆ ಕೊರೋಡು ಭಾರಿ ಪ್ರಯತ್ನ ಮಾತಿರಲ್ಲ ಮಲ್ತೇರಿ ಇನಿ ಎಂಕಲ ಹಿರಿಯರ್ ನಕಲು ಮಸ್ತ್ ಜನ ಇನಿ ಮಾಜಿ ಅಧ್ಯಕ್ಷರ ನಕಲು ಅಕಲು ಪೂರ ಮಸ್ತ್ ಪ್ರಯತ್ನ ಮಲ್ತೇರಿ ಅಂಡ ಉದಾಹರಣ ಕಾಲ ಕೂಡ್ದು ಬತ್ತಿತ್ತು ಜೈಕ್ ಆ ಪ್ರಯತ್ನಗೂ ಸಫಲತೆ ತಿಗಜಿ ಯಾನ್ಲ ಅವನ ಆತ ಇಂಟ್ರೆಸ್ಟ್ ದೆತೊಂದಿತ್ತಜ್ಜಿ ಇಂಚು ಇಂಚುಗೂ ಯಾನ್ ಮಾನ್ಯ ಶಾಸಕರ ನಂಜೆ ಮಂಜುನಾಥ್ ಬಂಡೇರಡ ಅಶೋಕ್ ರೈಡ ಐವನ್ ಡಿ ಸೋಜೇರಡ ಮೊಗಲ್ಡ ಪೂರ ಪಂಡೆ ರಾಜ್ಯದ ಒಂಜಿ ಮಾನ್ಯತೆ ಕೊರ್ಪಿಲಕ ಪ್ರಯತ್ನ ಮಲ್ಪಲೆ ಕಂಬಳಗೊಂಜಿ ದಾದಾಂಡಲ ಎಡ್ಡೆ ಹಾಪುಂಡ ಅವಾರ್ಡ್ ಪಂಪಿನ ಒಂಜಿ ಸೂಚನೆ ಕೊರಿಯೆ ಅಂಚೆ ಎಂಕುಲ್ಲ ಆಯ್ತ ಫಾಲೋ ಅಪ್ ಮಲ್ತ ರಡ್ಡು ಮೂಜಿ ಸರಿ ಆಯ್ತ ಫೈಲ್ ಪಿದಾಯ್ ಬತ್ತನ್ ಮುಖ್ಯಮಂತ್ರಿ ಕ್ರೀಡಾ ಸಚಿವರ್ಲ ಆದುಲ್ಲೇರು ರಾಷ್ಟ್ರೀಯ ಕ್ರೀಡಾ ಫೆಡರೇಷನ್
ಮಾನ್ಯತೆ ಕೊರಂದೆ ರಾಜ್ಯ ಮಾನ್ಯತೆ ಕೊರ್ರೆ ಆಪುಜಿಂದ ಕರ್ನಾಟಕ ಸರ್ಕಾರ ಅವೇನು ಫೈಲ್ನ DC ಕಡಬುರ್ದಿನ ಮುಲ್ತೂರ್ದು ಜಿಲ್ಲಾಧಿಕಾರಿ ಅವೇನು ಅನುಮೋದನೆ ಮಲ್ತು ಕಡಬುರ್ದಿತ್ತೆ ಅವೇನು ಪಿರ ಬತ್ತಿತ್ತು ಅಂಡ ಎಂಕುಲ್ ಕೂಡ ಮುಖ್ಯಮಂತ್ರಿಗೆ ಮನವಿ ಮಲ್ತದೆ ಈಕೊಂಜಿ ಎಕ್ಸಾಮ್ಷನ್ ಕೊರಡು ಒಂದು ಆ ಕೆಲವು ಜಿಲ್ಲೆಡ್ ಸೀಮಿತವಾಯಿನಂಚಿನ ಕ್ರೀಡೆ ಐಕಿ ರಾಷ್ಟ್ರೀಯ ಫೆಡರೇಷನ್ ದ ಅಗತ್ಯತೆ ಉಪ್ಪುಜಿ ಪಂಡದ ಮನವರಿಕೆ ಮಲ್ತದೆ ಮುಖ್ಯಮಂತ್ರಿ ವಿಶೇಷವಾಯಿನಂಚಿನ ಸಭೆ ಮಲ್ತದೆ ಇನಿ ರಾಜ್ಯ ಕ್ರೀಡೆ ಮಾನ್ಯತೆ ಕೊರ್ದು ಕಂಬಳನು ರಾಜ್ಯ ಕ್ರೀಡೆ ಆದ ಆಯೋಜನೆ ಮಲ್ಪನಕ್ಕೆ ಕರ್ನಾಟಕ ಸರ್ಕಾರನೇ ಸಂಪೂರ್ಣವಾಯಿನಂಚಿನ ಒಂಜಿ ಪರವಾನಿಗೆ ಕೊರ್ದು ಇನ್ನು ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಅನ್ನು ಅನುಷ್ಠಾನ ಮಲ್ತೇರಿ ಆಯ್ತ ಪ್ರಥಮ ಅಧ್ಯಕ್ಷ ಅವಳ ಏನ ಯೋಗಾನುಯೋಗ ಯಾಂದಲ ಅಧ್ಯಕ್ಷ ಅವಡೊಂದು ಆಯ್ತ ಪಿರೋಡದಲ್ಲ ಪೋತಿನ್ಲಜ್ಜಿ ಇದೆಲ್ಲ ಬಾರಿ ಪೈಪೋಟಿ ಉಂಟು ಈ ಜಿಲ್ಲಾದ ಅಧ್ಯಕ್ಷ ಇಲ್ಲ ರಾಜ್ಯದ ಅಧ್ಯಕ್ಷ ಆದ ಪುಟ್ಲಿಂದ ಅಲ್ತ ಪನ್ಯರ್ದೋಸ್ಕರ ಆ ರಾಜ್ಯ ಅಧ್ಯಕ್ಷ ಆಪಿನಂಚಿನ ಅವಕಾಶ ಆಡ ಯಾನು ಒವೇ ರೀತಿಯ ಲಾಬಿ ಮಲ್ದಜಿ ಆತರ ಎರಡಲ್ಲ ಆಯ್ತ ಬಗ್ಗೆ ಚರ್ಚೆಲ್ಲ ಮಲ್ದಜಿ ಇನಿ ಆ ಅಧ್ಯಕ್ಷ ಆಪಿನಂಚಿನ ಅವಕಾಶ ಆತ ಅಧ್ಯಕ್ಷ ಆಯ್ಬೊಕ್ಕ ಆಯ್ಕೆ ಆ ಒಂದು ಪದವಿಗೆ ತಕ್ಕ ಅದು ಕೆಲಸ ಮಲ್ಪೊಡು ಎನ್ನ ಭಾವನೆ ಯಾನು ಆ ಕ್ಷೇತ್ರ ಕೆಲಸ ಮಲ್ತಾಡೆ ಇನ್ನು ಗ್ರಾಮೀಣಾಭಿವೃದ್ಧಿ ದುಪ್ಪಾರೆ ಇನ್ನು ಕಿಕ್ಕೇನ್ ದುಪ್ಪಾರೆ ಇನ್ನು ಸಹಕಾರಿ ಕ್ಷೇತ್ರ ದುಪ್ಪಾರೆ ಇನ್ನು ಕಂಬಳ ಕ್ಷೇತ್ರ ಆ ಕ್ಷೇತ್ರಗೂ ದಾದಾಂಡಲ ಒಂಜಿ ಶಾಶ್ವತವಾದಂಚಿನ ಪುದರ್ ಆಪಿಲಕ್ಕೆ ಕೆಲಸ ಅವಡು ಐಟ ಚಾಕ್ರಿ ವರ್ಗದಗಳಿಗೆ ಸೇವೆ ಮಲ್ಪನಂಚಿನ ಅವಕಾಶ ಅವಡು ಪಂಪಿನ ಒಂಜಿ ಮಲ್ಲ ಕಾನ್ಸೆಪ್ಟ್ ದಿವೊಂದು ಇನಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಮೂಲಕ ಕ್ರೀಡಾ ಪ್ರಾಧಿಕಾರದ ಮಾನ್ಯತೆ ತಿಕ್ಕಿಬಕ್ಕ ಇನಿ ಸರ್ಕಾರದ ಅನುದಾನ ನಿರಂತರವಾದ ಇನಿ ಮುರಣೆ 5 ಲಕ್ಷ 2 ಲಕ್ಷ ಬಿಡುಗಡೆ ಆಡ ಕ್ರೀಡಾ ಇಲಾಖೆ ಹಿಡ್ದು ಕ್ರೀಡಾ ಇಲಾಖೆ ಹಿಡ್ದು ನಮ್ಮ ತರಬೇತಿಗೆ ಅನುದಾನ ಬಿಡುಗಡೆ ಹಾಕ್ಬಿಡು ಇನಿ ಕ್ರೀಡಾ ಇಲಾಖೆ ಹಿಡ್ದು ಬೇತೆ ಯೋಜನೆಯನ್ನು ಪಾಠ ಸಾಧ್ಯ ಹಾಕ್ಬಿಡು ಇನಿ ಮಾನ್ಯ ನ್ಯಾಯಾಲಯ ಉಚ್ಚ ನ್ಯಾಯಾಲಯ ಆದೇಶ ಮಲ್ತದೆ ನಮ್ಮ ರಾಜ್ಯ ಮಾನ್ಯತೆ ಕೊರಿಬೇಕ ಈ ಕಂಬಳನು ರಾಜ್ಯದ ಮೂಲೆಡ್ಲ ಮಲ್ಪೊಲಿಂದ ಪೇಟದಾಗಲ ಹೈಕೋರ್ಟ್ ಮಲ್ಲ ರೀತಿಯ ಒಂಜಿ ವಾದ ಇತ್ತಲು ಮೈಸೂರು ಮಲ್ಪರಬಲ್ಲಿ ಬ್ಯಾಂಗ್ಳೂರು ಮಲ್ಪರಬಲ್ಲಿ ಶಿವಮೊಗ್ಗ ಮಲ್ಪರಬಲ್ಲಿ ಹಿಂಸೆ ಹಾಪಣ ಇದು ಮಾನ್ಯ ನ್ಯಾಯಾಲಯ ಕರ್ನಾಟಕ ಸರ್ಕಾರ ಯಪ ಈ ಕಂಬಳು ರಾಜ್ಯ ಕ್ರೀಡಾ ಮಾನ್ಯತೆ ಕೊರಂಡ ಆ ಕೇಸನ್ನೇ ಡಿಸ್ಮಿಸ್ ಮಲ್ತು ಬಿಡಿ ಇರಕು ಆತ ಮಲ್ಲ ಒಂಜಿ ಪುರಸ್ಕಾರ ಇನಿ ನಂಗೆ ಬರ್ತದೆ ಆ ಐತೊಟ್ಟು ಇನಿ ರಾಜ್ಯ ಸರ್ಕಾರ ಕಂಬಳನು ಮಲ್ಲ ರೀತಿಯ ಸಾಕಾರ ಮಲ್ಪೊಡು ಪಂಪಿನ ತೀರ್ಮಾನ ಮಲ್ತದೆ ಇನಿ ರಾಜ್ಯ ಕಂಬಳ ಅಸೋಸಿಯೇಷನ್ ಆಯ್ಬೇಕ ಇರ್ ಪನ್ಲೆಕ್ಕ ಚೆಂಡು ಪೂರ ಎಂಗಿಲ್ ನಡೆಗೆ ಬರ್ಬೋದು ಓಲು ವಾದ ಹತ್ತಂಡಲ್ಲ ಓಲು ವಿವಾದ ಅಂಡಲ್ಲ ಆರ್ದ ದಾಲಿ ಪಾತಿರ್ದೀರಿ ಆರ್ದಾನಿ ಮಂದಿತ ಜೀರ್ ಪಂಪಿನ ಎಂಕುಲು ಆಯ್ನಾತ ಕಂಬಳೋಡು ಮಾತಿರಲ್ಲ ಎಂಕುಲ್ನ ಕುಟುಂಬ ಐತಿ ಲೆಕ್ಕ ಕಂಬಳ ಎನ್ನ ಭಾವನೆ ಎಂಚಿದ ಮನ್ನಗ ಕಂಬಳೋಡು ಕಂಬಳದ ಚಾಕ್ರಿ ವರ್ಗದ ಪತಿನ ಕಂಬಳದ ವ್ಯವಸ್ಥಾಪಕರು ಕಂಬಳದ ಯಜಮಾನರು ತೀರ್ಪುಗಾರರು ಮಾತಿರಲ್ಲ ಎಂಗಲ್ಲ ಒಂಜಿ ಕುಟುಂಬ ಐತಿ ಲೆಕ್ಕ ಆ ಕುಟುಂಬ ಒಂಜಿ ಕೊಂಡಿತ್ತಿ ಲೆಕ್ಕ ಅಲ್ಪ ಕಿಂಜ ಪುಟ್ಟ ಭಿನ್ನಾಭಿಪ್ರಾಯಗಳು ಮನಸ್ಸದ ಸ್ಥಾಪಲು ಆಪಿನಂಚಿನ ಸರ್ವಸಾಮಾನ್ಯ ಇಲ್ಲಡ್ಲ ಆಪುಂಡು ಖಂಡಿತ ಅವೇನು ನಮ್ಮನೆ ಕುಲ್ದು ಅವೇನು ಪರಿಹಾರ ಮಲ್ಪೋಡು ಅವೇನು ವಿವಾದ ಅದು ಅವೇನು ಜನಕಲ್ನ ಕೈತಲ್ಲು ಕೊಂಡ್ರೆ ಬಲ್ಲಿ ಪಂಪಿನ ಇನ್ನೊಂದು ವಾದ ಐತೊಟ್ಟಿಗೂ ಕಾರ್ಮಿಕ ಇಲಾಖೆ ಕಾರ್ಮಿಕ ಕಾರ್ಡ್ ಮಲ್ಪೋಡು ಪಂಪಿನ ತೀರ್ಮಾನ ಮಲ್ತ ಇನಿ ಓಟಗಾರರಿಗೆ ಕಂಬಳಾಡು ಕ್ರೀಡಾ ರತ್ನ ಪ್ರಶಸ್ತಿ ಕೊರಡು ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಡು ಪಂಪಿನ ತೀರ್ಮಾನ ಮಲ್ದ ಒಂದು ಪುರ ರಾಜ್ಯೋತ್ಸವದ ದುಂಬುದ ಎನ್ನ ಚಿಂತನೆಲು ಐತೊಟ್ಟಿಗೂ ಮಲ್ಲ ಒಂಜಿ ಚಿಂತನೆ ಉಂಡು ಎನ್ನ 27 ಕಂಬಳ ನಮ್ಮ ಇನ್ನು ಜೋಡುಕರ ಕಂಬಳ ಅವನುಂಡ ಈ ಪ್ರತಿ ಒಂಜಿ ಕಡೆ ಇನ್ನು ವ್ಯವಸ್ಥಾಪಕ ಯಾಂಡವರು ವ್ಯವಸ್ಥಾಪಕ ಅದು ಒಂಜಿ ಕಂಬಳ ಮಲ್ಪರ ಏತ್ ಕಷ್ಟ ಉಂಡು ಎಂಕ್ ಗೊತ್ತಿಲ್ಲ ಅವು ಏತ್ ಜನ ದಾನಿಲ್ನೆಗಳೇ ಸಂಪರ್ಕ ಮಲ್ಪಡು ಎಂಕಲ್ ಇರದೆ ಪೂರನ್ನ ದೊಡ್ಡ ಪಾರ್ದು ಈ ಕಂಬಳ ಮಲ್ಪ ಇನ್ನು 5 ಲಕ್ಷ ರೂಪಾಯಿ ಕಂಬಳ ಖರ್ಚಾಗ್ಬಿಡು ಬಂಗಾರದ ರೇಟ್ ಗಗನಗೆ ಇನ್ನು ಪಾತೆಗೆಲ್ಲ ಬೆಲೆ ನಿಯಂತ್ರಣ ಇಜ್ಜಿದಮ್ಮ ಅಂಚಾದ ಉಪ್ಪನಾಗ ಪ್ರತಿ ಒಂಜಿ ಕಂಬಳಗಳ IPL ಮಾದರಡಿ ಒಂಜೊಂಜಿ ಸ್ಪಾನ್ಸರ್ ನಗಲೇನು ಮಲ್ಪೋಡು ಪಂಪಿನೊಂಜಿ ತೀರ್ಮಾನ ಮಲ್ದೆ ಐಕಿ ನಮ್ಮ ಮಲ್ಲ ಕೊಡುಗೈ ದಾನಿ MRJ ಪ್ರಕಾಶ್ ಶೆಟ್ರು ಎಂಕ್ ಮಲ್ಲ ರೀತಿದ ಸಾಕಾರ ಮಲ್ತೊಂದು ಬಾರಿ ಒಂದುಲ್ಲೇರಿ ಆರು ಪಂತೇರಿ ಅದು ಮಾತ ಒಂಜಿ ಮೀಟಿಂಗ್ ಎತ್ತದ ಒಂಜಿ ಸರಿ ಕಂಬಳದ ವ್ಯವಸ್ಥಾಪಕರ ನಕಲ್ಲ ನಮ್ಮ MRJ ಗ್ರೂಪ್ ದ ಪ್ರಕಾಶ್ ಶೆಟ್ಲ ನಮ್ಮ ಸಹಕಾರಿ ರತ್ನ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಇಂಚಿನ ಕೆಲವು ದಾನಿನಗಳೇನು ಸೇರ್ದು ಒಂದು ಮೀಟಿಂಗ್ ಮಲ್ತದೆ ಅಕುಲು ಮಾತೆರನ್ನ ಬೋರ್ತಿನಂಚಿನ ಪ್ರಯೋಜಕತ್ವ ದಾನಿನಗಳೇನು ಸಂಪರ್ಕ ಮಲ್ತದೆ 25 ಕಂಬಳೋಗಲ ಎರೆಗಲ ಬಂಗ ಒಂದಿ ಲೆಕ್ಕ ಆ ಕಂಬಳೋಗು ಒಂಜಿ ಮಲ್ಲ ಸ್ಪಾನ್ಸರ್ ನಗಲೇ ಮಲ್ಪೋಡು ಪಂಪಿನ ಪ್ರಯತ್ನ ದುಂಬುದ ದಿನೊಟ್ಟು ಮಲ್ಪೋಡು ತೀರ್ಮಾನ ಮಲ್ದೆ ಓಕೆ ಹೌದು ಸರ್ ಈದ್ ಪೊರ್ತು ಪಾತೇರಿಯಾರು ಬಂಡ ಐಕಾಳ ಕಂಬಳ ನಾನು ಒಂಜೇ ವಾರ ಇಪ್ಪನೆ ಐತ ಸಿದ್ಧತೆ ಐತ ಒಂಜಿ ಹಿನ್ನೆಲೆ ಬೊಕ ಒಂಜಿ ಐತ ಸ್ಥಳ ಸಾನ್ನಿಧ್ಯ ಬಗ್ಗೆ ಪೂರ ಮಾಹಿತಿ ಕೊರಿಯಾರ ಅವತ್ತಂದೆ ಈತ್ ವರ್ಷ ಇರೋ ಒಂಜಿ ಕಂಬಳದ ಅನುಭವ ಎಂಚ ಐನ್ಲ ನಮ್ಮ ವೀಕ್ಷಕರ ತಿರುಪತಿ ಕೊರಿಯಾರ ಮಸ್ತ್ ಸೊಲ್ಮೇಲೆ ಸರ್ ದಾದ ಪಂಡ ಸರ್ ಐತೆ ಕಂಬಳ ಮಸ್ತ್ ಜನ
ಪೂರ ಜನಪ್ರತಿನಿಧಿಗಳಾಗ್ತೀರಿ ಸರ್ ಇರೆಗ್ಲ ಯೋಗ್ಯತೆ ಪೂರ ಸ್ಥಳದ ದೈವ ದೇವಲು ಪೂರ ಒದಗಾಡ್ಕೋರು ಬಂತು ಪನ್ನೊಂದು ಮಸ್ತ್ ಸೊಲ್ಮೇಲೆ ಸರ್ ಪಾತ್ರ ಪುತ್ತೂರು ವಾಯ್ಸ್ ವಾಯ್ಸ್ ಆಫ್ ಪುತ್ತೂರು sir. ವಾಯ್ಸ್ ಆಫ್ ಪುತ್ತೂರು ಒಂದು ನಾನು ತೂವೊಂದುಲ್ಲೆ ಗಮನಿಸ ಒಂದುಲ್ಲೆ ಕಂಬಳ ಕ್ಷೇತ್ರದ ಒಂಜಿ ಸಂಚಲನ ಮೂಡಿಸವನಂಚಿನ ನಿಖಿಲ್ನ ಒಂಜಿ ವೆಬ್ಸೈಟ್ ಎಂಕ್ ಬಾರಿ ಸಂತೋಷ ಆಡೆ ನಿಖಿಲ್ ನೀನಿ ಮುಲ್ಪ ಲೆಪುಡಾದ್ ನಿಖಿಲ್ ಎಂಕಲ್ನ ಐಕಳ ಕಂಬಳದಲ್ಲ ಬಗ್ಗೆ ನಿಖಿಲ್ ತೆರಿಯೋಡು ಒಂದು ಬಾರಿ ಪುರಾತನ ಕಂಬಳ ಇನಿ ನಮ್ಮ ದೇವರು ಎಂಚಿನ ಮಲ್ಪೇರು ಎಂಚಿ ಮಲ್ಪದ ಆ ದೇವರ ಮಿತ್ತು ಬುಡ್ತಿನ ಅಂಡ್ ನಮ್ಮ ಕರ್ತವ್ಯನು ನಮ್ಮ ಪ್ರಾಮಾಣಿಕತೆ ನಮ್ಮ ಓವು ಮಲ್ಪೋಡು ಎಂದದನ ಆ ಒಂಜಿ ಕೆಲಸನು ನಿಷ್ಠೆಡ್ ಮಲ್ತನ ನಂಗೆ ಮಾತಾಡ್ಲ ಯಶಸ್ಸು ಆಪುಣಿ ಅಂಕುಲ್ ತೆರಿಯೊಂದು ಬೈತ್ ನಾಕುಲು ಅಂಚಾದ ಈ ಕಂಬಳ ಐಕಳ ಕಂಬಳ ಎಲ್ಲ ನಡಪನಂಚಿನ ಫೆಬ್ರವರಿ 7ಕ್ಕೆ ನಡಪನ ಕಂಬಳ ಮಾತೆರ್ಲ ಬಲೆ ಒಂದು ನಿಖಲ್ನ ಕಂಬಳ ಒಂದು ಐಕಳ ಕಂಬಳ ನಮಸ್ಕಾರ ಸೊಲ್ಮೇಲೆ ಥ್ಯಾಂಕ್ ಯು ಸರ್